ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14-11-23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ಭಾರತ ವಜ್ರ ಸಮಾನ ಆದಿತ್ತುಂಡು. ಪತಿತವಾಯಿನ ಕಾರಣ ಕಂಗಾಲಾದುಂಡು. ಇನ್ನೇನು ಕೂಡ ಪಾವನ ವಜ್ರ ಸಮಾನ ಮಲ್ಪೊಡು. ಮಧುರ ದೈವಿ ವೃಕ್ಷದ ಕಸಿ ಮಲ್ಪೊಡಾಪುಂಡು. ಪ್ರಶ್ನೆ: ಬಾಬನ ಕರ್ತವ್ಯದಾದುಂಡು. ಆ ಕರ್ತವ್ಯಡು ಜೋಕುಲು ಸಹಯೋಗಿ ಆದುಪ್ಪುಡು. ಉತ್ತರ: ಇಡೀ ಜಗತ್ತುಡು ಒಂಜಿ ದೈವಿ ರಾಜ್ಯವನ್ನು ಸ್ಥಾಪನೆ ಮಲ್ಪುನವು ಮಸ್ತ್ ಧರ್ಮದ ವಿನಾಶ, ಒಂಜಿ ಸತ್ಯ ಧರ್ಮದ ಸ್ಥಾಪನೆ ಮಲ್ಪುನವು ಬಾಬನ ಕರ್ತವ್ಯವಾದುಂಡು. ನಿಕುಲು ಜೋಕುಲು ಈ ಕಾರ್ಯಡು ಸಹಯೋಗಿ ಆದುಪ್ಪುಡು. ಶ್ರೇಷ್ಠ ಪದವಿನ ಪಡೆಪುನ ಪುರುಷಾರ್ಥ ಮಲ್ಪೊಡು. ಎಂಕುಲು ಸ್ವರ್ಗದಂತು ಪೋಂದುಲ್ಲ ಪಂದು ಯೋಚನೆ ಮಲ್ಪೆರಬಲ್ಲಿ. ಗೀತೆ. ಅಪ್ಪೆಲ ಈರೆ ಅಪ್ಪಲ ಈರೆ. ಓಂ ಶಾಂತಿ. ಪ್ರಪಂಚದ ಮನುಷ್ಯರು ನಿಕುಲು ಅಪ್ಪ ಅಮ್ಮ ಪಂದು ಪನ್ಪೆರು. ಅಂಡ ಏರೆಗಾದು ಪನ್ಪೆರು. ಇನ್ನೇನು ತೆರಿಯೊಂದಿಜೆರು. ಇಂದು ಸಹ ವಿಚಿತ್ರ ಪಾತೆರಾದುಂಡು. ಕೇವಲ ಪನ್ಪುನಾತೆ ಪನ್ಪೆರು. ಅಂಡ ಜೋಕುಲ್ನ ಬುದ್ಧಿಡು ಎಂಕುಲ್ನ ಅಪ್ಪ ಅಮ್ಮ ಏರಾದುಲ್ಲೆರು ಪಂದು ತೆರಿದುಂಡು. ಆರು ಪರಮಧಾಮಡು ಉಪ್ಪುನಾರಾದುಲ್ಲೆರು. ಪರಮಧಾಮ ಒಂಜೆ ಆದುಂಡು. ಸತ್ಯಯುಗನು ಪರಮಧಾಮ ಪಂದು ಲೆಪ್ಪುಜೆರು. ಸತ್ಯಯುಗ ಮುಲ್ಪನೆ ಉಪ್ಪುಂಡು. ಪರಮಧಾಮೋಡು ಎಂಕುಲು ಮಾತೆರ್ಲೊಪ್ಪ. ನಿಕುಲೆ ಗೊತ್ತುಂಡು ಎಂಕುಲು ಆತ್ಮಲು ಪರಮಧಾಮ ನಿರ್ವಾಣ ದೇಶರ್ದು ಈ ಸಾಕಾರ ಸೃಷ್ಟಿಗೂ ಬರ್ಪ. ಸ್ವರ್ಗ ಮಿತ್ತದಾಲೆಜ್ಜಿ ನಿಕುಲ್ಲ ಸಹ ಪರಮಧಾಮರ್ದು ಬರ್ಪರು. ಎಂಕುಲ ಆತ್ಮಲು ಈ ಶರೀರದ ಮೂಲಕ ಪಾತ್ರ ಮಲ್ತೊಂದುಲ್ಲ ಪಂದು ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು. ಏತಿ ಜನ್ಮನು ದೆತೊನುವ ಎಂಚ ಪಾತ್ರನ ಅಭಿನಯ ಮಲ್ಪ ಪಂದು ಇತ್ತೆ ತೆರಿಯೊಂದರು. ಆರು ದೂರ ದೇಶಡು ಪುನಾರು ಪರದೇಶಡು ಬೈದಿರು. ಇತ್ತೆ ಪರದೇಶ ಪಂದು ದಾಯಕ ಪನೊಡಾಪುಂಡು. ನಿಕುಲು ಭಾರತಡು ಬರ್ಪರತೆ ಅಂಡ ಸುರುಸುಕ್ಕು ನಿಕುಲು ಬಾಬಾ ಸ್ಥಾಪನೆ ಮಲ್ಪನ ಸ್ವರ್ಗೋಡು ಬರ್ಪರು. ಐದು ಬೊಕ್ಕ ಅವೇ ನರಕ ರಾವಣ ರಾಜ್ಯ ಆದು ಬಿಡ್ಪುಂಡು. ಮಸ್ತ್ ಧರ್ಮ ಮಸ್ತ್ ಸರ್ಕಾರ ಅದು ಬಿಡ್ಪುಂಡು. ಐದು ಬೊಕ್ಕ ಬಾಬಾ ಬತ್ತದ ಒಂಜೆ ರಾಜ್ಯ ಆದು ಮಲ್ಪೇರು. ಇತ್ತೆ ಅಂತೂ ಮಸ್ತ್ ಸರ್ಕಾರಲುಂಡು. ಎಂಕುಲು ಮಾತೆರ್ಲ ಸೇರಿದು ಒಂಜೆ ಅವಡು ಪಂಡು ಪನ್ಪೇರು. ಅಂಡ ಮಾತೆರ್ಲ ಒಂಜೆ ಎಂಚ ಸಾಧ್ಯ. 5,000 ವರ್ಷದ ಪಿರವಡು ಭಾರತಡು ಒಂಜೆ ಸರ್ಕಾರ ಇತ್ತಂಡು. ವಿಶ್ವದ ಶಕ್ತಿವಂತ ಮಹಾರಾಜ ಮಹಾರಾಣಿ ಆದಿತ್ಯರು. ವಿಶ್ವಡು ರಾಜ್ಯ ಮಲ್ಪುನಂಚಿನ ಬೇತೆವಾ ಶಕ್ತಿಲ ಇಜ್ಜಂಡು. ಅಂಡ ಇತ್ತೆ ಮಾತ ಧರ್ಮಲು ಒಂಜೆ ಧರ್ಮೋಡು ಬರ್ರೆ ಸಾಧ್ಯ ಇಜ್ಜಿ. ಸುರ್ಗುಡು ಒಂಜೆ ಸರ್ಕಾರ ಇತ್ತಂಡು. ಆಯ್ನಿರ್ದವರ ಎಂಕುಲು ಮಾತೆರ್ಲ ಒಂಜೆ ಅವಡು ಪಂಡು ಪನ್ಪೇರು. ಇತ್ತೆ ಬಾಬಾ ಪನ್ಪೇರು. ಇತ್ತೆ ಎಂಕುಲು ಮಸ್ತ್ ಸರ್ಕಾರನು ವಿನಾಶ ಮಲ್ತದು ಒಂಜೆ ಆದಿಸನಾತನ ದೈವಿ ಸರ್ಕಾರನು ಸ್ಥಾಪನೆ ಮಲ್ತೊಂದುಲ್ಲ. ನಿಕುಲ ಸಹ ಅಂಚನೆ ಪಣದುಪ್ಪರತೆ. ಸರ್ವಶಕ್ತಿವಂತನ ಆದೇಶದ ಅನುಸಾರವಾದ ಎಂಕುಲು ಭಾರತಡು ಒಂಜೆ ದೈವಿ ಸರ್ಕಾರ ಇತ್ತಿನ ರಾಜ್ಯ ಸ್ಥಾಪನೆ ಮಲ್ತೊಂದುಲ್ಲ. ದೈವಿ ಸರ್ಕಾರದ ವಿನಃ ಬೇತೆ ಒಲ್ಪಲ ಒಂಜಿ ಸರ್ಕಾರೊಪ್ಪೆರೆ ಸಾಧ್ಯ ಇಜ್ಜಿ. 5,000 ವರ್ಷದ ಪಿರವಡು ಭಾರತಡು ಅತ್ತಂಡ ಇಡೀ ವಿಶ್ವಡು ಒಂಜೇ ದೈವಿ ಸರ್ಕಾರ ಇತ್ತಂಡು. ಇತ್ತೆ ಬಾಬಾ ಕೂಡ ವಿಶ್ವಡು ಒಂಜೇ ದೈವಿ ಸರ್ಕಾರನು ಸ್ಥಾಪನೆ ಮಲ್ಪೆರ ಬೈದೆರು. ಎಂಕುಲು ಜೋಕುಲು ಅರೆಗು ಸಹಯೋಗಿ ಆದುಲ್ಲ. ಈ ರಹಸ್ಯ ಗೀತೆಡುಂಡು. ಇಂದು ರುದ್ರಜ್ಞಾನ ಯಜ್ಞವಾದುಂಡು. ರುದ್ರ ಪಂದು ನಿರಾಕಾರಗು ಪನೊಡಾಪುಂಡು ಕೃಷ್ಣಗತ್ತು. ರುದ್ರನ ಪುದರೆ ನಿರಾಕರಣ ಆದುಂಡು. ಮಸ್ತ್ ಪುದರ್ನು ಕೇಣ್ಣ ಕಾರಣ ಮನುಷ್ಯರು ರುದ್ರ ಪಂಡ ಬೇತೆ ಅಂಚನೆ ಸೋಮನಾಥ ಪಂಡ ಬೇತೆ ಪಂದು ತೆರಿಯೊಂದೇರು. ಅಂಡ ಇತ್ತೆ ಒಂಜೆ ದೈವಿ ಸರ್ಕಾರ ಸ್ಥಾಪನೆ ಆಪುಂಡು. ಕೇವಲ ಎಂಕುಲು ಸ್ವರ್ಗೋಡು ಬರ್ಪ ಪಂದು ಖುಷಿ ಮಲ್ಪೆರೆ ಬಲ್ಲಿ. ನರಕೊಡ್ಲ ತುಲೆ ಪದವಿಗಾದಿ ಏತೊಂಜಿ ಕಷ್ಟ ಮಲ್ಪೇರು. ಒಂಜಿ ಪದವಿ ತಿಕ್ಕೊಂಡು ಕೂಡ ಮಸ್ತ್ ಸಂಪಾದನೆ ಮಲ್ಪೇರು. ಭಕ್ತರೆಗಾದು ಒರಿಯೆ ಭಗವಂತೆ ಆದುರ್ಲೆರು. ಇಜ್ಜಿ ಪಂಡಿತ್ತಂಡ ತಿರುಗೊಂದುಪ್ಪೇರು. ಮುಲ್ಪ ಮಾತೆರೆಗ್ಲ ಭಗವಂತೆ ಪಂದು ಪಣದು ಬಿಡುಪೇರು. ಮಸ್ತ್ ಜನಕು ಭಗವಂತನ ಅವತಾರ ಬಂದು ಮಾನ್ಯತೆ ಕೊರ್ಪೇರು. ಅಂಡ ಬಾಬಾ ಒಂಜಿ ಹೊರ ಮಾತ್ರನೇ ಬರ್ಪೇರು ಪಂದು ಪನ್ಪೇರು. ಪತಿತ ಪಾವನ ಬಲೆ ಪಂದು ಈ ಶಬ್ದಲ್ಲ ಮಲ್ಪೇರು. ಇಡೀ ಜಗತ್ತು ಪತಿತವಾದುಂಡು. ಐಟ್ಲ ಭಾರತ ಹೆಚ್ಚ ಪತಿತ ಆದುಂಡು. ಭಾರತನೇ ಕಂಗಾಲಾದುಂಡು. ಭಾರತನೇ ವಜ್ರ ಸಮಾನಾದಿತ್ತನು. ನಿಖಿಲೆಗೀತೆ ಹೊಸ ಪ್ರಪಂಚಡು ಇಂಚಿನ ರಾಜ್ಯ ತಿಕ್ಕೊಂಡು ಆಯ್ನಿರ್ದವರ ಬಾಬಾ ತಿರಿಪೇರು. ಕೃಷ್ಣಗ ಭಗವಂತೆ ಪಂದು ಪಣಿಯರೆ ಸಾಧ್ಯ ಇಜ್ಜಿ. ಜನನ ಮರಣ ರಹಿತ ಐನ ಒರಿ ಪರಂಪಿತ ಪರಮಾತ್ಮಗ ಮಾತ್ರ ಪನೊಡಾಪುಂಡು. ಅಂಡ ಮನುಷ್ಯರು ಅಕುಲ್ಲ ಭಗವಂತೆ ಎಂಕುಲ್ಲ ಭಗವಂತೆ ಆದುಲ್ಲ ಎಂಕುಲು ಎಡೆಗು ಮಜಾ ಮಲ್ಪೆರೆ ಬೈದ ಬಂದು ಪನ್ಪೆರು.
ಈ ರೀತಿ ಮಸ್ತ್ ನಶೆ ಟುಪ್ಪಿರು. ಒಲ್ಪ ತೂಂಡಲ ಭಗವಂತನೇ ಭಗವಂತ ತೋಜುವೆರು. ಮಾತಲ ಭಗವಂತನ ಸ್ವರೂಪನೇ ಅದುಂಡು. ಎಂಕುಲೆ ಈರು ಈರೇ ಎಂಕುಲು ಬಂದು ನೃತ್ಯ ಮಲ್ಪೆರೆ ಶುರು ಮಲ್ಪೇರು. ಸಾವಿರಾರು ಜನಕುಲು ಇಂಚಿನಕಲಿಗೆ ಅನುಯಾಯಿಯಾದುಲ್ಲಿರು. ಬಾಬಲ ಪನ್ಪೇರು ಭಕ್ತಿರು ಭಗವಂತನ ಭಕ್ತಿ ಮಲ್ತೊಂದುಪ್ಪೇರು. ಭಕ್ತಿಡು ಭಾವನೆರ್ದು ಪೂಜೆ ಮಲ್ತೊಂದುಪ್ಪೇರು. ಅಪಗೆ ಯಾನ್ ಅಕ್ಲಿಗೆ ಸಾಕ್ಷಾತ್ಕಾರ ಮಲ್ಪವೇ ಬಂದು ಪನ್ಪೇರು. ಆಂಡ ಅಕ್ಲು ಎನ್ನ ಜೊತೆ ಮಿಲನ ಮಲ್ಪೆರ ಸಾಧ್ಯ ಇಜ್ಜಿ. ಯಾನು ಸ್ವರ್ಗದ ರಚಯಿತ ಆದುಲ್ಲೆ. ಅಕ್ಲಿಗ್ಲ ಯಾನು ಸ್ವರ್ಗದ ಆಸ್ತಿನ ಕೊರ್ಪೆ ಪಂಡು ತೆರಿಯರ ಬಲ್ಲಿ. ಭಗವಂತೆ ಒರಿಯೇ ಆದುಲ್ಲಿರು. ಮಾತೆರ್ಲ ಪುನರ್ಜನ್ಮನು ದೆತೊನೊಂದು ನಿಸ್ಸಹಾಯಕರಾದು ಬುಡ್ತೇರು ಪಂದು ಬಾಬಾ ಪನ್ಪೇರು. ಇತ್ತೆ ಯಾನು ಪರಮಧಾಮರ್ದು ಬೈದೆ. ಯಾನು ಆ ಸ್ವರ್ಗದ ಸ್ಥಾಪನೆಯನ್ನು ಮಲ್ಪೊಂಡೋ ಆ ಸ್ವರ್ಗೋಡು ಯಾನು ಬರ್ಪುಜೆ. ಮಸ್ತ್ ಮನುಷ್ಯರು ಎಂಕುಲು ನಿಷ್ಕಾಮ ಸೇವೆಯನ್ನು ಮಲ್ಪ ಪಂಡು ಪನ್ಪೇರು. ಆಂಡ ಸೇವೆದ ಫಲನು ಇಷ್ಟ ಮಲ್ಪಡು ಅತ್ತಂಡ ಮಲ್ಪಂದೆಪ್ಪಡು. ಆಂಡ ಅವಶ್ಯವಾದ ಐತ ಪ್ರತಿಫಲ ತಿಕ್ಕೊಂಡು ದಾನ ಮಲ್ಪನಕ್ಲಿಗೆ ಅವಶ್ಯವಾದ ಫಲ ತಿಕ್ಕೊಂಡತ್ತೆ. ಇತ್ತೆನಿಕುಲು ಶ್ರೀಮಂತರಾದುಲ್ಲರೆಂದಿತ್ತಂಡ ಪಿರವದ ಜನ್ಮಡು ದಾನ ಪುಣ್ಯ ಮಲ್ತದರು. ಇತ್ತೆನಿಕುಲು ಪುರುಷಾರ್ಥ ಮಲ್ತೊಂದುಲ್ಲರು. ಇತ್ತೆ ಏತು ಪುರುಷಾರ್ಥ ಮಲ್ಪರು ಆತು ಭವಿಷ್ಯಡು ಶ್ರೇಷ್ಠ ಪದವಿಯನ್ನು ಪಡೆಪರು. ಇತ್ತೆ ಭವಿಷ್ಯದ ಜನ್ಮ ಜನ್ಮಾಂತರಗಾದು ಎಡ್ಡೆ ಕಾರ್ಯವನ್ನು ಕಲ್ಪವಡಾಪುನು. ಈ ಜನ್ಮಡು ಮನುಷ್ಯರು ದುಂಬುದ ಜನ್ಮಗಾದು ಮಲ್ಪೇರು. ಐದು ಬೊಕ್ಕಾಯಿನ ಇಂದು ಪಿರವದ ಜನ್ಮದ ಫಲ ಪಂದು ಪನ್ಪೇರು. ಆಂಡ ಸತ್ಯ ತ್ರೇತೆಗೊಟ್ಟು ಈ ರೀತಿ ಪನ್ಪುಜೇರು. 21 ಜನ್ಮದ ಕರ್ಮದ ಫಲವನ್ನು ಇತ್ತೆ ತಯಾರು ಮಲ್ಪೊಡಾಪುನು. ಸಂಗಮ ಯುಗತ ಪುರುಷಾರ್ಥನ 21 ಪೀಳಿಗೆ ಮುಟ್ಟಲ ಪ್ರಾರಬ್ಧವಾದ ನಡಪುಂಡು. ಸನ್ಯಾಸುಲ್ಲ ಏ ಪೊಗುಲನಿಗಳ ಪ್ರಾರಬ್ಧನು 21 ಜನ್ಮಗೂ ಸುಖಿಯಾದ ಮಲ್ಪೆ ಪಂದು ಪನ್ಪುಜೇರು. ಅಕ್ಲು ಭಗವಂತನೇ ಎಡ್ಡೆ ಬೊಕ್ಕ ಕನಿಷ್ಠ ಫಲನು ಕೊರ್ಪೇರು ಪಂದು ಪಡೆದು ಬಿಡ್ಪೇರು. ಕೂಡ ಅಲ್ಪ ಕಲ್ಪದ ಆಯಸ್ಸನ್ನು ದೀರ್ಘಾಯಸಾದ ಮಲ್ಪುನವು ತಪ್ಪಾದುಂಡು. ಮಸ್ತ್ ಜನ 5,000 ವರ್ಷ ಕಲ್ಪದ ಆಯಸ್ಸಾದುಂಡು ಪಂದು ಪನ್ಪೇರು. ನಿಗುಲ್ನ ಗೈತಲ್ ಮುಸಲ್ಮಾನ ಬಾಂಧವ್ಯರು ಬಣ್ಣಗ ಅಕುಲು ಕಲ್ಪದ ಆಯಸ್ಸುನ 5,000 ವರ್ಷಲು ಪಂದು ಪಂದು ಬಿಡ್ಪೇರು. ಬಹುಶಃ ಮುಲ್ಪದ ಪಾತೆರನು ಕೇಂದುಪ್ಪೊಡು. ಚಿತ್ರಳಂತೂ ಮಾತೆರ್ನಲ ಕೈತಲ್ ಕಡಪೊಡಾಪು. ಆಂಡಲ ಮಾತೆರ್ಲ ಒತ್ತೊನು ಇರ್ದಾನೆ. ಇಂದು ರುದ್ರ ಜ್ಞಾನ ಯಜ್ಞವಾದುಂಡು. ಇಂದೆರ್ದು ವಿನಾಶ ಜ್ವಾಲೆ ಪ್ರಜ್ವಲಿತ ಆಪುಂಡು ಪಂದು ನಿಕುಲು ತೆರಿಯೊಂದರು. ಇಂದೆಟ್ಟು ಸಹಜ ರಾಜಯೋಗನು ಕಲ್ಪವಡಾಪುನು. ಕೃಷ್ಣನ ಆತ್ಮ ಈ ಅಂತಿಮ ಜನ್ಮಡು ಶಿವರ್ದ ಆಸ್ತಿನ ದೆತೊನೊಂದುಲ್ಲೇರು. ಆರು ಮುಲ್ಪನೆ ಕುಳ್ದೇರು. ಬಾಬನೆ ಬೇತೆಯಾದುಲ್ಲೇರು. ಮೊಕಲು ಬೇತೆಯಾದುಲ್ಲೇರು. ಬ್ರಾಹ್ಮಣರು ಆತ್ಮಗು ತಿನ್ಪವನ ಸಲುವಾದ ಆತ್ಮನು ಲೆಪ್ಪೇರು. 5 ಬೊಕ್ಕ ಆ ಆತ್ಮ ಬ್ರಾಹ್ಮಣಡ ಬತ್ತದು ಪಾತೆರುವೆರು. ತೀರ್ಥ ಸ್ಥಾನಡು ಅವಶ್ಯವಾದ ಆತ್ಮನು ಲೆಪ್ಪೇರು. ಇತ್ತೆ ಆತ್ಮ ಆತೊಂಜಿ ಸಮಯವಾಯಿನ ಬೊಕ್ಕ ಎಂಚ ಬರ್ಪುಂಡು ಎಂಚಿನಾಪುಂಡು. ಯಾನು ಇಂಚಿನ ಇಲ್ಲಲು ಜನ್ಮ ಪಡೆಪೆ ಯಾನು ಮಸ್ತ್ ಸುಖಿಯಾದುಲ್ಲೆ ಬಂದು ಪಾತೆರುಂಡು. ಅಲ್ಪೊರ್ದು ಆತ್ಮ ಬುರ್ದು ಬರ್ಪುಂದಾನೆ. ಯಾನು ಭಾವನೆದ ಫಲನು ಕೊರ್ಪೆ ಅಕ್ಲು ಖುಷಿಯಾದ ಬಿಡ್ಪೇರು ಪಂದು ಬಾಬು ತೆರಿಪೇರು. ಈ ರಹಸ್ಯದ ನಾಟಕಡುಂಡು. ಪಾತೆರ್ನ ಅಕ್ಲಿಗೆ ಅಂಚಿನ ಪಾತ್ರ ಒಪ್ಪುಂಡು. ಕೆಲವರು ಪಾತೆರ್ನನೆ ಇಜ್ಜಿ ಐನಿರ್ದವರ ನಾಟಕಡು ಒಪ್ಪುಜಿ. ಬಾಬನ ನೆನಪುಡುಪ್ಪುನಗ ವಿಕರ್ಮ ವಿನಾಶ ಆಪುಂಡೆ ವಿನಃ ಬೇತೆ ಒಬ್ಬುವೇ ಉಪಾಯವಿಜ್ಜಿ. ಪ್ರತಿಯೊರ್ಲ ಸತ್ತೋ ರಜೋ ತಮೋಡು ಬರುಡೆಯಪುಂಡು. ಯಾನು ನಿಖಲಿನ ಹೊಸ ಪ್ರಪಂಚದ ಮಾಲೀಕಾದ ಮಲ್ಪೆ ಪಂದು ಬಾಬಾ ಪನ್ಪೇರು. 5 ಬೊಕ್ಕ ಯಾನು ಪರಮಧಾಮರ್ದು ಪರತು ಪ್ರಪಂಚೋಡು ಪರತು ಶರೀರಡು ಬರ್ಪೆ. ಬೇರು ಪೂಜ್ಯಾದಿತ್ಯರ 5 ಪೂಜಾರಿ ಆಯ್ರು. ಇತ್ತೆ ಕೂಡ ಪೂಜ್ಯಾಪೇರು. ತತತ್ವಂ ನಿಖಲಿನ ಅವೇ ರೀತಿ ಮಲ್ಪೆ. ಆಂಡ ಸುರುತ್ತ ನಂಬರ್ದ ಪುರುಷಾರ್ಥಿ ಮುಕುಲಾದುಲ್ಲೇರು. ಆಯ್ನಿರ್ದವರ ಮಾತೇಶ್ವರಿ ಅಂಚನೆ ಪಿತಾ ಶ್ರೀ ಪಂದು ಪನ್ಪೇರು. ನಿಕುಲ ಸಹ ಸಿಂಹಾಸನಾಧಿಕಾರಿ ಆಪುನ ಪುರುಷಾರ್ಥ ಮಲ್ಪುಲೆ ಪಂದು ಬಾಬಾ ಪನ್ಪೇರು. ಜಗದಂಬೆಲ ಸರ್ವ ಕಾಮನೆನು ಪೂರ್ಣ ಮಲ್ಪೇರು. ಅಪ್ಪೆಪ್ಪುನಗ ಅಪ್ಪಲ ಒಪ್ಪೊಡು ಅಂಚನೆ ಜೋಕುಲ ಒಪ್ಪೇರು. ನಿಕುಲ ಮಾತೆರ್ನಲ ಮನೋಕಾಮನೆನು ಸತ್ಯಯುಗೊಟ್ಟು ಪೂರ್ಣ ಆಪುಂಡು ಪಂದು ನಿಕುಲು ಮಾತೆರಗಲಿ ಮಾರ್ಗವನ್ನು ತೊಜ್ಪವರು. ಇಲ್ಲಲಿತ್ತದ ಸಂಪೂರ್ಣ ನೆನಪುನು ಮಲ್ಪುನಗ ಮುಲ್ಪದಕ್ಲೆರ್ದಲ ಶ್ರೇಷ್ಠ ಪದವಿನು ಪಡೆಯಲಿ ಪಂದು ಬಾಬಾ ಪನ್ಪೇರು. ಮಸ್ತ್ ಬಂಧನಡುಪ್ಪನಕ್ಲು ಉಲ್ಲೇರು. ಈ ಅಬಲೆಯರ್ನ ಅತ್ಯಾಚಾರ ಒಂದಿಲಕ ಎಂಚಿನಾಂಡಲ ಉಪಾಯ ನಾಡೋಡು ಪಂದು ಇನಿ ರಾತ್ರಿ ಗೃಹ ಮಂತ್ರಿಗಳ ಪನ್ಪಿರತ್ತೆ. ಅಂಡ ನಾಲೈನ್ ಸರಿ ಪನ್ನಗ ಅಗಲ ಬುದ್ಧಿಗೆ ಬರ್ಪುಂಡು. ಅದೃಷ್ಟ ತೆರಡ ಒತ್ತೊನೇರು. ಇಂದು ಕಠಿಣವಾಯಿನ ಜ್ಞಾನವಾದುಂಡು. ಸಿಖ್ ಧರ್ಮದಕುಲ್ಲ ಇಂದೆನು ತೆರಿಯೋನೇರು. ಮನುಷ್ಯರನು ದೇವತೆಯದು ಏರು ಮಲ್ಪೇರು. ಏಕ ಓಂಕಾರ ಸತ್ ನಮ್ಮ ಪನ್ಪನವು ಮೊಕಲ ಮಹಿಮೆನೇ ಆದುಂಡು. ಅಕಾಲ ಮೂರ್ತು ಬ್ರಹ್ಮತತ್ವ ಅಕಲ ಸಿಂಹಾಸನವಾದುಂಡು. ಸಿಂಹಾಸನನು ಬುರ್ದು ಬಲೆ ಪಂದು ಅಕಲು ಪನ್ಪೇರತ್ತೆ. ಯಾನು ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದೇನೆ.
ವಿನಃ ಮಾತೆರ್ನಲ ಮನಸ್ಸುಡು ಪುಣೆನು ತೆರಿಯೊಂದಿಜ್ಜಿ ಬಂದು ಬಾಬಾ ಕುಳಿದು ತೆರಿಪವೆರು. ಸದ್ಗತಿಡು ಲೆತೊಂದು ಪೋಲೆ ಪಂದು ಭಗವಂತನ ನೆನಪು ಮಲ್ಪೇರು. ಯಾನು ಸರ್ವ ಶಕ್ತಿವಂತನ ದೈವಿ ಸರ್ಕಾರನು ಸ್ಥಾಪನೆ ಮಲ್ತೊಂದುಲ್ಲೆ ಪಂದು ಬಾಬಾ ಪನ್ಪೇರು. ಇತ್ತೆ ಎಂಚಿನ ವಿಭಜನೆ ಆದುಂಡು ಅವು ಮಾತಲ ಒಂಜಾದು ಬುಡ್ಪುಂಡು. ಎಂಕುಲ ದೈವಿ ದೇವತಾ ಧರ್ಮದ ಸಸಿನ ನಾಟಿ ಮಲ್ಪೊಡಾಪುಂಡು. ಇಂದು ಮಸ್ತ್ ಮಲ್ಲ ವೃಕ್ಷವಾದುಂಡು. ಇಂದೆಟ್ಟು ಮಧುರಾತಿ ಮಧುರೆರು ದೇವಿ ದೇವತೆ ಆದುಲ್ಲೆರು. ಅಕ್ಲ ಸಸಿ ನಾಟಿ ಮಲ್ಪೊಡಾಪುಂಡು. ಐದು ಒಕ್ಕ ಬರ್ಪನ ಬೇತೆ ಧರ್ಮದ ಅಕ್ಲ ಧರ್ಮದ ಸಸಿ ನಾಟಿ ಮಲ್ಪುಜೇರು. ಎಡ್ಡ ವಿಷಯ ಇನಿ ಸದ್ಗುರುವಾರ ಆದುಂಡು. ಜೋಕುಲೆ ಶ್ರೀಮತ ತಲೆಕ ನಡತದು ಪವಿತ್ರ ಆನಗ ಯಾನು ಜೊತೆಟು ಲೆತೊಂದು ಪೋಪೆ ಬಂದು ಬಾಬಾ ಪನ್ಪೇರು. ಬೋಡ ಅಂಡ ಮಕಮಲ್ ರಾಣಿ ಆಂಡಲ ಆರ್ಲೆ ಅತ್ತಂಡ ರೇಸ್ಮೆದ ರಾಣಿ ಆಂಡಲ ಅಲೆ ಆಸ್ತಿನ ದೆತೊಂಡ್ರೆ ಎನ್ನ ಮತ ತಲೆಕ ನಡಪುಲೆ ನೆನಪುಡ್ದೇನಿಕುಲು ಅಪವಿತ್ರ ಇರದು ಪವಿತ್ರ ಆದು ಬಿಡ್ಪಾರು. ಎಡ್ಡ ವಿಷಯ ಬಾಪ್ತಾದ ಅಂಚನೆ ಮಧುರ ಮಮ್ಮನ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕ್ಲೆಗ್ ನೆನಪು ಪ್ರೀತಿ ಅಂಚನೆ ಮಾಲಿಕೆರೆಗ್ ಸಲಾಂ ಅಲೆಕ್. ಧಾರಣೆಗಾಗ ಮುಖ್ಯ ಸಾರ ಒಂಜಿ ಸಂಗಮೈಗತ ಪುರುಷಾರ್ಥದ ಪ್ರಾಳಬ್ಧ 21 ಜನ್ಮಲು ನಡಪುಂಡು. ಈ ಪಾತಿರನು ಸ್ಮೃತಿಟು ದಿ ಒಂದು ಶ್ರೇಷ್ಠ ಕರ್ಮನು ಮಲ್ಪೋಡು. ಜ್ಞಾನದಾನೊರ್ದು ತಮ್ಮ ಪ್ರಾಳಬ್ಧನು ಶ್ರೇಷ್ಠ ಮಲ್ಪೋಡು. ಮಧುರವಾಯಿನ ದೈವೀ ವೃಕ್ಷದ ಸಸಿ ನಾಟಿ ಅವನುಂಡು. ಆಯ್ನೆರ್ದವರ ಮಸ್ತ್ ಮಧುರವಾದ ಪೊಡಾಪುಂಡು. ವರದಾನ ಬ್ರಾಹ್ಮಣ ಜನ್ಮದ ವಿಶೇಷತೆ ಬೊಕ್ಕ ವಿಚಿತ್ರತೆಯನ್ನು ಸ್ಮೃತಿಟು ದಿ ಒಂದು ಸೇವೆ ಮಲ್ಪನಂಚಿನ ಸಾಕ್ಷಿ ಭವ. ಈ ಬ್ರಾಹ್ಮಣ ಜನ್ಮ ದಿವ್ಯ ಜನ್ಮವಾದುಂಡು. ಸಾಧಾರಣ ಜನ್ಮಧಾರಿ ಆತ್ಮಲು ತಮ್ಮ ಪುಟ್ಟುದಿನ ದಿನೋನು ಬೇತೆಯಾದ ಆಚರಣೆ ಮಲ್ಪೇರು. ಮದುಮೆನ ದಿನೋನು ಫೌಂಡರ್ಸ್ ಡೇ ಬಂದು ಬೇತೆಯಾದ ಆಚರಣೆ ಮಲ್ಪೇರು. ಅಂಡ ನಿಖಲ್ನ ಪುಟ್ಟುದಿನ ದಿನಲ ಅವೇ ಆದುಂಡು. ಮದರ್ಸ್ ಡೇ, ಫಾದರ್ಸ್ ಡೇ, ಎಂಗೇಜ್ಮೆಂಟ್ ಡೇ ಮಾತಲ ಒಂಜೆ ಆದುಂಡು. ದೇಪಂಡ ನಿಖಲ್ನ ಮಾತೆನಲ ಭಾಷೆ ಇಂದುವೇ ಆದುಂಡು. ಒರಿ ಬಾಬನ ವಿನಃ ಬೇತೆ ಒರಿಲ ಇಜ್ಜಿ. ಆರ್ನೇರ್ದವರ ಈ ಜನ್ಮದ ವಿಶೇಷತೆ ಬೊಕ್ಕ ವಿಚಿತ್ರತೆಯನ್ನು ಸ್ಮೃತಿಟು ದಿ ಒಂದು ಸೇವೆದ ಪಾತ್ರನು ಅಭಿನಯ ಮಲ್ಪುಲೆ. ಸೇವೆಡು ಒರಿಯೆರಗ ಜೊತೆಗಾರರಾದು ಒಂತೆಲ ಸಹ ಏರ್ನಮಿತ್ತ ಆಂಡಲ ವಿಶೇಷವಾಯಿನ ಒಲವು ಇಜ್ಜಂದೆಪ್ಪಡು. ಸ್ಲೋಗನ್ ನಿಶ್ಚಿಂತ ಚಕ್ರವರ್ತಿ ಅಕುಲೆ ಆದುಲ್ಲೆರು. ಏರ್ನ ಜೀವನ ನಿರ್ಮಾಣತೆ ಬೊಕ್ಕ ಅಧಿಕಾರದ ಬ್ಯಾಲೆನ್ಸ್ ಉಪ್ಪುಂಡು. ಮಾತೇಶ್ವರಿ ಜಿಯರ್ನ ಮಧುರ ಮಹಾವಾಕ್ಯ. ಆತ್ಮ ಪರಮಾತ್ಮಡ ಅಂತರ ಭೇದ. ಆತ್ಮ ಬೊಕ್ಕ ಪರಮಾತ್ಮ ಮಸ್ತ್ ಕಾಲ ಬೇತೆ ಇತ್ತಿನಕುಲು. ಏಪ ಸದ್ಗುರು ದಲ್ಲಾಲಿನ ರೂಪೊಡು ತಿಕ್ಕೀರು. ಅಪಗ ಪೊರ್ಲೈನ ಮೇಲಾಂಡ್ ಏಪ ನಿಕುಲು ಈ ಶಬ್ದ ಪನ್ಪರು ಐತ ಯಥಾರ್ಥ ಅರ್ಥವಾದುಂಡು. ಆತ್ಮ ಪರಮಾತ್ಮ ಮಸ್ತ್ ಕಾಲರ್ದು ಬೇತೆಯಾದುಲ್ಲೆರು. ಮಸ್ತ್ ಕಾಳದ ಅರ್ಥವಾದುಂಡು. ಮಸ್ತ್ ಸಮಯರ್ದು ಆತ್ಮ ಪರಮಾತ್ಮರ್ದು ಬೇತೆಯಾದುಂಡು. ಐನೇರ್ದವರ ಈ ಶಬ್ದ ಸಿದ್ಧ ಮಲ್ಪುನವು ಆತ್ಮ ಬೊಕ್ಕ ಪರಮಾತ್ಮನ ರಡ್ಡು ಬೇತೆ ಬೇತೆ ವಸ್ತುವಾದುಂಡು. ರಡ್ಡೆಟ್ಲ ಆಂತರಿಕ ಭೇದ ಉಂಡು. ಆಂಡ ಪ್ರಪಂಚದ ಮನುಷ್ಯರಿಗೆ ಐತ ಪರಿಚಯ ಇಜ್ಜಂದಿನ ಕಾರಣಕ್ಕಲು ಈ ಶಬ್ದದ ಅರ್ಥ ಅಂಚನೆ ಪಣದು ಬಿಡುಪೇರು. ಯಾನು ಆತ್ಮನೇ ಪರಮಾತ್ಮ ಅದುಲ್ಲೆ ಪಂಡು. ಅಂಡ ಆತ್ಮದ ಮಿತ್ತು ಮಾಯೆ ಪರದೆ ಪಾಡಿನ ಕಾರಣ ತನ್ನ ನಿಜವಾಯಿನ ಸ್ವರೂಪನು ಮರೆತು ಬಿಡ್ತುಂಡು. ಏಪ ಆತ್ಮನೇ ಪರಮಾತ್ಮ ಪನ್ಪನ ಈ ಮಾಯದ ಪರದೆ ಕಲಚಿದು ಬೂರುಂಡು. ಅಪಗ ಆತ್ಮನು ಬೇತೆಯಾದ ಈ ಉದ್ದೇಶರ್ದು ಪನ್ಪೇರು. ಬೊಕ್ಕ ಬೇತೆ ಮನುಷ್ಯರು ಈ ಉದ್ದೇಶರ್ದು ಪನ್ಪೇರು. ಯಾನ ಆತ್ಮನೇ ಪರಮಾತ್ಮ ಆದುಲ್ಲೆ ಬಂದು ಆಂಡ ಆತ್ಮ ತನ್ನ ಅಕ್ಲೆನಕಲು ಮರಪುನ ಕಾರಣ ದುಃಖಿ ಆದುಲ್ಲೆರು. ಏಪ ಆತ್ಮ ಕೂಡ ಅಕ್ಲೆಗಕುಲೆ ಪರಿಚಯ ಮಲ್ತಂದು ಶುದ್ಧ ಆದುಪ್ಪುಂಡು. ಅಪಗ ಆತ್ಮ ಪರಮಾತ್ಮನ ಸೇರ್ದು ಒಂಜೆ ಆದು ಬಿಡ್ಪುಂಡು. ಆಯ್ನೇರ್ದವರ ಆ ಆತ್ಮಗು ಬೇತೆ ಈ ಅರ್ಥರ್ದು ಪನ್ಪೇರು. ಅಂಡ ನಿಕುಲಂತೂ ತೇರಿದುರುಲ್ಲರು. ಆತ್ಮ ಪರಮಾತ್ಮ ರಡ್ಡುಲ ಬೇತೆ ಬೇತೆಯಾದುಂಡು. ಆತ್ಮ ಪರಮಾತ್ಮ ಆಯರೆ ಸಾಧ್ಯಜ್ಜಿ ಅಂಚನೆ ಆತ್ಮ ಪರಮಾತ್ಮನ ಜೊತೆ ಲೀನವಾದ ಒಂಜೆ ಆಯರೆ ಸಾಧ್ಯಜ್ಜಿ. ಬೊಕ ನನಂಜಿ ಪರಮಾತ್ಮನ ಮಿತ್ತು ಮಾಯದ ಪರದೆ ಬೂರ್ಜಿ. ಅಚ್ಚ ಓಂ ಶಾಂತಿ.